ಹಲೋ ಫ್ರೆಂಡ್ಸ್, ಮಾತ್ರ ನಮಸ್ಕಾರ. ಏನು ತುಳು ಐತೆ ರಾಮೇಶ್ವರ ಕೆಫೆ ಟುಲ್ಲೆ. ಸೊ ಇಂದನ ಉಳಾಯ್ಬೋದು ತುಕ ನಮ್ಮ ಅದೆಲ್ಲ ತಿನ್ಕ ತುಳത്തെ ಕೆಫೆತ್ತ ಉಳಾಯಿಲ್ಲ. ಬಟ್ ಆರ್ಡ್ರ್ ಪಂಡ ನಿಗ್ಲಿಗೆ ಆನ್ಲೈನ್ ಬಂದ್ಬಿಡು ಈ ರೀತಿ ತುಳೆ. ನೆಕ್ಸ್ಟ್ ಏನು ಆರ್ಡ್ರ್ ಮಾಡಿಪಿರ ಬೋಪೆ ಈ ರೀತಿ ತುಳತ್ತೇನು ಆರ್ಡ್ರ್ ಮಾಡಿಪಿರೋಪೆ ತುಳೆ ಈ ರೀತಿ ಬರ್ಪಣದಿಲ್ಲ. ನಮಕ್ ಹೂ ಬೋಡು ಆ ಒಂದು ರೀತಿ ಎಂದು ಅಂದ್ಬಿಡುತ್ತೆ. ಒಂಜಿ ರಾಗಿ ರೊಟ್ಟಿಗೆ ತಂದಿಲ್ಲ ಇರುತ್ತೆ. ಓಕೆ, ಇದೆಲ್ಲ ಪೇ ಮನಿ ಪೇರೆ ಪಡೋದುಂಡು. ₹4 ಪೇ ಅನ್ಕೊಡು. ತುಳತ್ತೆ ಪೇಮೆಂಟ್ ಆಂಡ್ ತುಳ ಈ ರೀತಿದ ಲೀಪ್ ಆತಂದಲೆ ನಾನು ನೆಕ್ಸ್ಟ್ ಆರ್ಡರ್ ಬಂದ್ಬಿಡ ಮೂಳೆ ಆಪ್ಷನ್ ಉಂಡು. ಇತ್ತೆ ಹೋಗುದು ಎತ್ತಂದರ ಆ ಒಂಜಿ ಐಟಮ್ ಮೂಳು ತಗೊಂಡ್ರೆ ಈ ರೀತಿ ತಲೆ ಕಿಚನ್ ತುಲ ಈ ರೀತಿ ಉಂಡು ನೀಟದು. ತುಳಕ್ಕೆ ದೆಡ್ತೆ 25 ನಿಮಿಷ ಆಪಣಿಗೆ ಎತ್ತುಲ ಇಡೆ ತುಳ ಎನ್ನ ಟೋಕನ್ ನಂಬರ್ S25 ಕೆಲವೇ ಕ್ಷಣ ಲೆಫ್ಟ್ನ ಒಂಜಿ ಚಾನ್ಸ್ ಉಂಡು. ತುಳತ್ತ ರಾಗಿ ರೊಟ್ಟಿ ರೆಡಿ ಆಂಡು ಬರೋದುಂಡು. ಒಂಜಿ ಹಾಫ್ ಅನ್ ಅವರ್ ಕಾತೆ ರೆಡಿ ಮಂತುಂಡೆ ಟೋಕನ್ಲ ಉಂಡು ತುಳೆ. ಓಕೆ, ಥ್ಯಾಂಕ್ ಯು ಭಯ್ಯ. ಇದೊಂದೇನು ಟೇಸ್ಟ್ ಅನ್ನೋ ಟೈಮು ತುಳೆ ಔಟ್ಸೈಡ್ ಉಲ್ಲ ಏನಿದೆ ಈ ರೀತಿದು ಉಂಡು.